hello friends, welcome back to my channel. It's the happy family encholar materla and I daily vlog challenge 6 ini. So continuous as 6 days book video padondulle. So 2-3 jarandana miss manpande daily vlog challenge videos lentule. Daily unanji type the videos padondulle and so me na video start mantne dumbu and me na video start mantne dumbu. Please video gonja like korle. So I think like kodde na channel support manpule. And post up channel ko subscribe and please so anchana bale start manpo inta video. Mata and so clean and clean so clean and namaklara nemmadi apundu ayya enna dress igla ee godegla match apundu so guys ittana ode pondulle kuntardu nade batte actually 3 jana sattide kuntu maata nekke paarde and ಬಾರದ ಕುಂಟ್ಲ ನೆಕ್ಕೆ ಹಾಡ್ನೆ ಮಿಷನ್ಗೆ ಕೈಟ್ಟು ವಾಶ್ ಮಾಡ್ತೀವಿ ಕೆಲ ಮುಲ್ಪ ಮಾತಾಡ್ದು ಪಾಡ್ದೆ ಇದು ಬಾಲದ ಎಲ್ಲ ವಾಶ್ ಮಂತ್ ಪಾಡ್ದೆ ಮೊನ್ನೆ ವ್ಯಾಕ್ಸಿನೇಷನ್ಗೆ ಪೋನಾಗ ಪತ್ತೊಂದು ಪೋದಿತ್ತೆ ಸೊ ಎಲ್ಲ ವಾಶ್ ಮಂದಿ ಇನ್ನೊಂದು ಎಡ್ಡೆ ದುಂಬುಂಡು ಬಾರಿ ಖುಷಿ ಆಗೊಂಡು ಎಡ್ಡೆ ದುಂಬುಲ ಉಂಡು ಅಂಚದು ಮಾತ ವಾಶ್ ಮಂತ್ ಪಾಡ್ದೆ ಸೊ ಆಸಿಗೆ ನಂದು ದುಂಬುಗು ಪಾರ್ದೊಲಿ ಅಂತ ದುಂಬು ತುಕೈತೆ ಆಸಿಗೆ ನಂಜೆ ಅಂತ ದುಂಬು ಪಾಡ್ದೆ ದುಂಬುಂಡು ಹೆಡ್ಡೆ ದುಂಬುಂಡು ಸೊ ಒಂಚೂರು ಬೆಡ್ ಪಾಡ್ದೆ ಮಿಷನ್ ತಿರ್ಗಾವೆ ಆಂಡ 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 ಆಂಡವೇ ಲಕ್ ನೆನೆರೆ ಲಕ್ ನೆನ ಯಾರದು ಯಾರದು ಡಿಗ್ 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 ಮೊಬೈಲ್ ತುಪ್ಪಿ ಮೊಬೈಲ್ ಅಮ್ಮಂಚಲೆ Game over.
ತುಲೆ ಶೋಕ್ ಉಂಡು ಸೂಪರ್ ಉಂಡತೆ. ಒಂದು ಇಂಚಿನ ಕಜಾವ ಸ್ಟೋರ್ ಆಪುನ ಆಯ್ತಲ್ಲ ಅಪ್ಪನಕ್ಕೆ ಬಿದ್ದೆ ಹತ್ತೆ ಊರ್ನ ಅಷ್ಟೇ. ಆತೆ ನಾನು ತಿಕ್ಕೊಂಡು ಆಯ್ತು ಕೋಲ್ ಬರೋಂಡತಾ ಒಂದಲ್ಲ ಎಂಕಿ ತಂದು ಕ್ಲೀನ್ ಅನ್ಪಾರೆ ಬೆಡ್ ಏನಂದೆ ದುಂಬುಗಾಡ್ದೆ ಬೆಡ್ ದ ಮಿತ್ತು ಸ್ವಲ್ಪ ಅಲ್ಪದ ಮುಲ್ಪ ಈ ಬೆಡ್ ಕ್ಲೀನ್ ಅನ್ಪಾರೆ. ಮಾಮಿ ಕರೆಂಟ್ ಉಂಡಾ ಅವನಲ್ಲಕ್ಕ ಕಂಡಿಗೋ ಕಂಡಿಗವ್ವ ಎಂದು ಒಂದು ಕಂಡಿಗ ನೆನಪಾಗು ಓರ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್. ಆ್ಯಂಡ್ ಮೊಬೈಲ್ ಬೂಡ್ದಿತ್ತಂಡು ಸೊ ಇತ್ತಿಂದೆ ಗಮ್ ಪಾಡ್ದು ಕೊಡ್ತೀರಿ. ಆ್ಯಂಡ್ ಇತ್ತೆ ಚೂರು ಕುಕ್ಕುಮ ತಯಾರಿತ್ತನು ವೃದ್ಧಿಯಾಗ ಸ್ನ್ಯಾಕ್ಸಿಗೆ ಅಂಚೆ ಪೋದು ಪಾತೊಂದು ಬತ್ತೆ. ಸೊ ಫ್ರೆಂಡ್ಸ್, ಇನ್ನಿತ್ತ ವೀಡಿಯೋ ನಾನು ಈಡೆಗೆ ಎಂಡ್ ಮನ್ಪೆ. ನೆಕ್ಸ್ಟ್ ವ್ಲಾಗ್ನ ನಾನು ಕಂಟಿನ್ಯೂ ಮನ್ಪೆ ಎಲ್ಲದ ವೀಡಿಯೋಡು ಮಿಸ್ ಮನ್ಪೆ ಎಲ್ಲದ ವೀಡಿಯೋನ ತೂಲ್ ಏನು ಪಣಂದು ಅಲ್ಲಿ ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್. ಅಂಟಿಲ್ ದೆನ್ ಬೈ ಬಾಯ್, ಟೇಕ್ ಕೇರ್. ಅದು ಎಕ್ಸಸೈಸ್ ಉಂಟು, നല്ല ഉണ്ട് മസ്ത് ആണ്ട പാടിനെ ഇജ്ജിനെ ഇജ്ജി